ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಕಾಂಡೆ ಅನ್ ಕನಸು ಉಡ್ಲಕ್ಕಿನೇನ ಕನಸು ಕೇಳ ನಿಕಲೆ ಜೋರು ತೆಲ್ಕೆ ಬರು ಪಂಡ ದಾದಾ ಪಂಡ ಅಲಾರಾಮ್ ಮಾಡಾವೆ ಅಲಾರಾಮ್ ಆದು ಒಂಜಿ 2 minutes ಜಪ್ಪು ಗಾಂಜೆತ್ತೀನಿ ಫುಲ್ ಡ್ರೀಮಿಗೆ ಪೋತೆ ಆನು ಕನಸು ದಾದ ಪಂಡ ಕೋಲೆದ ಕನಸು ಒಂಜಿ ಥರ ಮಲ್ಲ ಜಾಗಡ್ ಕೋಲ ಆವೊಂದುಂಡು ನಮ್ಮನೆ ಕೋಲ ಆವೊಂದುಂಡು ಯಾನ್ ಮಾತ ವೀಡಿಯೋ ಮಲ್ತೊಂದುಲ್ಲೆ ಕೋಲ ಮಾತ ತೊಂದುಲ್ಲೆ ಖುಷಿ ಖುಷಿ ಉಟ್ಟಿಲ್ಲೆ ಇನ್ನು ಎಲ್ಲದ ಮಾತೆಲ್ಲ ಉಳ್ಳೇರು ಬಟ್ ಪಟಾಕಿ ಒಂಜಿ ಬರೋಂದಿತ್ತು ಅಲ್ಪ ಏರ ಒಂಜಿ 10 ಜನ ಫುಲ್ ಪಟಾಕಿ ಆವೆ 10 ಜನ ಅಲ್ಪ ಪಟಾಕಿ ಬಿಡೋಂದಿತ್ತು ಅವು ಅಂಚ ಬರ್ತದೆ ಇಂಕಲ್ಲ ಮಿತ್ತು ರಾವನ್ಪೋದು ರೈಟ್ ಸೈಡ್ ಬುಡವನುಂಡು ಎಂಚಪ್ಪಣ ಫುಲ್ ಸ್ಪಾರ್ಕ್ಲಿಂಗ್ ಪಟಾಕಿ ಐತ ನಡೂಟು ಆ ಪಟಾಕಿ ಬುಡ್ನಾಗ ಐತ ನಡೂಟು ಕುಂಟದ ಒಂಜಿ ಮಲ್ಲ ಗರುಡಾಗಿ ರೆಕ್ಕೆ ಎತ್ತಿನ ಮಲ್ಲ ಗರುಡ ಪಂಡ ಈ ಜಾತ್ರೆಗೆ ಮಾತ್ರ ಗರುಡ ಏರ್ಪಾವಿರುತ್ತೆ ಅಂಚಿನ ಗರುಡ ಬಟ್ ರೆಕ್ಕೆದ ಗರುಡ ಅವಳ ಇಂಚ ರಾವನ್ ಮಾತ ಪೋನುಂಡಿಗೆ ಅಂಚಿನ ಒಂಜಿ ಕನಸು ಫುಲ್ ಡ್ರೀಮ್ ಫುಲ್ ಇನ್ವಾಲ್ವ್ ಆದ ಫುಲ್ ಎಂಜಾಯ್ ಮಲ್ತೊಂದುಲ್ಲೆ ಕೋಲೆಲ್ಲ ಪಟಾಕಿಲ್ಲ ಮಾತ ಬೊಕ್ಕ ಯಾನ್ ಅಲಾರಾಮ್ ಸೆಟ್ ಮಲ್ತದ ಒಂಜಿ ½ ಆಯ್ಬೊಕ್ಕೆ ನಾ ಹಸ್ಬೆಂಡ್ ಆರ್ನ ಮೊಬೈಲ್ದ ಆರ್ಲಕ್ ಕರೆಗಂದು ಅಲಾರಾಮ್ ಸೆಟ್ ಮಲ್ತದ ಬೇರೆ ಅಂಚ ಅವು ಶಬ್ದ ಆಯ್ಕುಲೆ ಬಡ್ಕಲಕ್ಕೆ ಬಟ್ ಅವು ಕಾನ್ಷಿಯಸ್ ಉಂಡು ಎಂಕ್ ಪಂಡ ಓ ಶಾಲೆ ಉಂಡು ಎಲ್ಲ ಕೊಡು ಟೈಮ್ ಆತದ ಅವು ಉಂಡು ಆಯ್ತು ಒಟ್ಟಿಗೆ ಕನಸ್ಲ ಬರೋದುಂಟು ಸೊ ರೊಪ್ಪಕ್ಕಲಕ್ಕದು ಬರ್ಸನ ಒಂದು ಬರ್ಸ ಬರ್ತದೆ ಮೊರಾನೆ ಫ್ಲ್ಯಾಶ್ ಲೈಟ್ ಅವನಾಡು ಇಂಚಿನ ಕತೆ ಓಕೆ ಅಂಚ ಅವು ಅಲಾರಾಮ್ ಶಬ್ದಕ್ಕೆ ರಪ್ಪಲಕ್ಕದು ಬೊಕ್ಕ ಓಕೆ ಡ್ರೀಮ್ ಉಂದು ಪಂಡೆ ಲೇಟ್ ಆಂಡ ಡಿಯರ್ ಕೆಂಡೇರು ಅಂದು ಯಾನ್ ಕನಸು ಹಿಡಿತೆ ಪಂಡುದು ಬೊಕ್ಕ ರಬ್ಬ ಎಂಚನ ಕರೆಕ್ಟ್ ಟೈಮ್ ಉಡತ್ತು ಒಂಜಿ 5 minutes ಬೇಗನೆ ತನಿಷಿನಿ ಶಾಲೆಗೆ ಹೋದಾಣ್ ಮೇರೆ ಆಫೀಸಿಗೆ ಮಾತ್ರ ಹೋದಾಣು ಸೊ ಯಾರು ಇನ್ನಿಲಕ್ಕಿನಿ ಇಂಚಿನ ಒಂಜಿ ಡ್ರೀಮ್ ಉಡು ನಿಕಲೆಗ್ಲೆ ಇಂಚಿನ ಮಾತ್ರ ಡ್ರೀಮ್ಸ್ ಬುರುಡ ಕಮೆಂಟ್ ಮಲ್ತೆ ಪಲ್ಲೆ ಅಂಚನೆ ಏನಿತ ವಿಡಿಯೋ ಶುರು ಮಲ್ತಿಗ ಒಂದೇ ಬರ್ಸ ಖುಷಿ ಅಲ್ಪ ಇತ್ತುಂಡು ಅಲ್ಪೊಂಜಿ ಎಲ್ಲಿಯ ಗೇಟ್ ಉಂಡು ಅಲ್ಪ ಕಟ್ಟದ ಪಾಡ್ದಿತ್ತೆ ಬರ್ಸ ಬತ್ತಿನೇ ಪಾರ್ಪೋದು ತಂತು ಮೂಲ್ ಕಟ್ಟದ ಪಾಡ್ಲಿ ಯಾಕೆ ಇಷ್ಟನೇ ಇಜ್ಜಿ ಬರ್ಸ ದಾದಿ ಗೊತ್ತುಂಡೆ ಕಾಫಿ ಉಂಡತ್ತೆ ಪರಂಡ ಮಸ್ತ್ ಎಡ್ಡೆ ಸೊ ನಿಮಗೆ ಕಾಫಿ ಪರೋಲಿ ಪಂಡ ನಮಕ್ ಮೆಮೊರಿಗೆ ಮಸ್ತ್ ಎಡ್ಡೆ ಅವು ಜಾಸ್ತಿ ವಿಷಯಗಳನ್ನು ನೆನಪಿಕ್ಕು ನಂಚಿನ ಶಕ್ತಿ ಕಾಫಿ ಹಿಡಿದು ಬರ್ಕೊಂಡು ಕಾನ್ಸಂಟ್ರೇಷನ್ ಲೆವೆಲ್ ಜಾಸ್ತಿ ಆಗ್ಬೋದು ಬೊಕ್ಕ ಬ್ಲ್ಯಾಕ್ ಕಾಫಿ ಜಾಸ್ತಿ ಪರಂಡ ಮಸ್ತ್ ಎಡ್ಡೆ ಪೇರ್ ಮಿಕ್ಸ್ ಮಲ್ಪುನೆ ಇದ್ದು ಬ್ಲ್ಯಾಕ್ ಕಾಫಿ ಮಸ್ತ್ ಎಡ್ಡೆ ಬೊಕ್ಕ ನಮಗೆ ಆಕ್ಟಿವ್ ಅದು ಬರೀ ಕಾಫಿ ಮಸ್ತ್ ಹೆಲ್ಪ್ ಮಲ್ಪುದು ಬೊಕ್ಕ ಕೆಲವರು ಪನ್ಪೇರು ಕಾಫಿ ಜಾಸ್ತಿ ಬರ್ಪುನೆ ದಾಸ್ರ ಕೆಲವೊಂಜಿ ಕ್ಯಾನ್ಸರ್ ಬೊಕ್ಕ ಡಯಾಬಿಟೀಸ್ ಕಡಿಮೆ ಮಲ್ಪರೆ ಕ್ಯಾನ್ಸರ್ ಬರ್ಪುಜಿ ಆಲ್ಸೋ ಡಯಾಬಿಟೀಸ್ ಕಡಿಮೆ ಮಲ್ಪರೆ ಕಾಫಿ ಹೆಲ್ಪ್ ಮಲ್ಪುನೊಂದು ಬಟ್ ಕಂಪ್ಲೀಟ್ ಅದು ರಿಸರ್ಚ್ ಆತಜಿನೇತ ಬಗ್ಗೆ ನನ್ನೆಲ್ಲ ರಿಸರ್ಚ್ ನಡಪ ಉಳ್ಳೇರು ಅಂಚಾನ್ ಪನ್ಪೇರು ಒಂಚೂರು ಆತದೆಲ್ಲ ಗ್ಯಾರಂಟಿ ಕೊಡ್ತಿಜೆ ಜಾಸ್ತಿ ಕಾಫಿ ಬರೋದು ಜಾಸ್ತಿ ಆಯ್ತು ಪಡ ದಿನಕ್ಕೆ ಮಸ್ತ್ ಒಂಜಿ 2-3 ಕಪ್ಸ್ ಬರೋಲಿ ಎಲ್ಲಿಯ ಕಪ್ಸ್ ಆಯ್ನತ್ತು ಬ್ಲ್ಯಾಕ್ ಕಾಫಿ ಬರೋಣ ಮಸ್ತ್ ಇದೆ ಬಟ್ ಯಾನ್ ಬರ್ತೀನಿ ಒಂಜೇ ಕಪ್ ಸೊ ಯಾನ್ನೆಕ್ ಮಿಲ್ಕ್ ಆ್ಯಡ್ ಮಾಡ್ತೆ ಖಾಲಿ ಬ್ಲ್ಯಾಕ್ ಕಾಫಿ ನೆವರ್ ನಿಕಲೆ ಕಾಫಿ ಇಷ್ಟನಾ ಟೀ ಇಷ್ಟನಾ ಪಲ್ಲೆ ಕಮೆಂಟ್ ಮಾಡ್ತದೆ ಸಕ್ಕರೆ ಪಾಡೋದು ಸದ್ಯಕ್ಕೆ ತಿಂಡಿ ಆಂಡು ಕಾಫಿ ಆಂಡು ಬಟ್ ಎನ್ನ ಮಂಡೆಡ್ ಬಲ್ತೊಂದು ಪುನ ಕ್ವಶನ್ ಸದ್ಯಕ್ಕೆ ನೀ ಕಜ್ಜುಪ್ಪು ದಾದ ಮಲ್ಪುನು ದಾದ ಉಂಡು ಫ್ರಿಡ್ಜ್ ತೂಡು ಪ್ಲ್ಯಾನ್ ಮಲ್ಪೋಡು ದಾಲ ಪ್ಲ್ಯಾನ್ ಇಚ್ಚಿ ದಾಲ ಡಿಸೈಡ್ ಮಲ್ತಿದ್ದಿಚ್ಚಿ ಈಜಿಂದ ಯೂಶ್ವಲಿ ಆ ತಿಂಡಿ ತಿನ್ನಾಗ ಒಂಚೂರು ಯೋಚನೆ ಮಲ್ಪೆ ದಾದ ಮಲ್ಪುನು ದೀನಿ ದಾಲ ಯೋಚನೆ ಮಲ್ದಿಜಿ ಸೊ ತುಕ ದಾದ ಹೌ ಡಿಡ್ ಐ ಫರ್ಗೆಟ್ ದಿಸ್ ಕುರ್ಚಿ ಮೀನುಂಡು ಕುರ್ಚಿದ ಜೋಕ್ ಯಾನು ಒಂಜಿ ವೀಡಿಯೋಡ್ ಪಂತೆ ಲಾಸ್ಟ್ ವೀಡಿಯೋಡ ದಾದನ ಶೇರ್ ಮಲ್ತದೆ ಈ ಕುರ್ಚಿದ ಜೋಕುಡ ಆಯ್ಜಿ ದಾದ ಪಂಡ ಒಂದಕ್ಕಿತೆ ಮಸಾಲ ಪತ್ತಾವಡು ಬಟ್ ಫ್ರೀಸರ್ಡ್ ಇತ್ತಂಡತ್ತೆ ಸೊ ಫುಲ್ ಗಟ್ಟಿ ಆತನು ಮೇರೆ ಒಂಚೂರು ಕ್ಲೀನ್ ಮಲ್ತಿದ್ದೇರು ಪಂಡ ಮೇಲಿಡು ನಾನು ಒಂಚೂರು ಕ್ಲೀನ್ ಮಲ್ಪರೆಗುಂಡು ಸೊ ಅಂಚಾದು ಒಂದು ಐಸ್ ಪುಡಿ ಬೊಕ್ಕ ಒಂದೇ ನನವರ ಕ್ಲೀನ್ ಮಲ್ತಿದ್ದು ನೀಟಾದ ನೆಕ್ ಮಸಾಲ ಪತ್ತಾವಡು ಸೊ ಕುರ್ಚಿ ಮೀನು ಯಾನ್ ತಿನ್ಪುಜಿ ನೋ ವೇಸ್ ದಾಯಪಣ ನೆತ್ತ ಮುಳ್ಳು ಎನ್ನ ಹಸ್ಬೆಂಡ್ ಕ್ಲೀನ್ ಮಲ್ಪುನಾಗ ಉಂಡದೆ ಒಂಚೂರು ತಾಗದುಂಡರೆ ಕೈಕ್ ಅಂಚದೊಂದು ತಿಂಡ ಏತು ಡೇಂಜರ್ ಉಪ್ಪುನೆಟ್ಟು ಮಸ್ತ್ ಮುಳ್ಳುಗೆ ಯಾನ್ ತಿನ್ಪುಜಿ ಬಟ್ ಮಸಾಲ ಪತ್ತಾದು ಇಲ್ಲದ ಕಲೆಗೆ ಮಾತರೆಗ್ಲ ಕುರ್ಚಿ ಮೀನು ಉಂಟು ಸರ್ಕಿಟ್ ಪೊರ್ತಾಣ ಕೊರ್ಲೇಡಿಯಾ
पिदय पाडले No. Sit down. Sit. जाओ. ये आओ पर पिदे ಕಾಲಿ ಫೋಟೋಶೂಟಿಗೋಸ್ಕರ ಕಾಂಡೆ ಒಂಚೂರು ವೀಡಿಯೋ ಮಲ್ತೀನಿ ಬೊಕ್ಕ ಆಂಡ ಅಡೇಗೆ ಕತೆ ಮುಗ್ಗಿಂಡು ಆ್ಯಂಡ್ ಬೊಕ್ಕ ವೀಡಿಯೋ ಮಲ್ತೀನಿ ಹೆಚ್ಚಿ ಪಣ ಬಿಸಿಲಾಯೆ ಸರಿ ತೋಚ್ವೆತ್ತ ಫ್ಲಾಶಿ ಗ್ಲೋಯಿ ತೋಜುಜೆತ್ತ ಬೊಕ್ಕ ಹೆಂಗೆ ವೀಡಿಯೋ ಕಂಟಿನ್ಯೂ ಮಲ್ಪರೆ ಆಯ್ಚಿ ಕೆಲಸಡು ಫುಲ್ ಬ್ಯುಸಿ ಆಯೆ ಬೊಕ್ಕ ಮಧ್ಯಾಹ್ನ ದೂರನ ಪೋರೆ ಇತ್ತಡು ಅಂಚ ಫುಲ್ ಗಡಿಬಿಡಿ ಆಂಡು ಬೈಯಂಡು ಬೊಕ್ಕ ಎಲ್ಲ ಇತ್ತೇರ್ಲ ಇಲ್ಲಡು ಬೊಕ್ಕ ದೂರನ ಪೋಯೆ ಬೊಕ್ಕ ಬನ್ನಗ ಇರೈತೇರ ಅಂಚ ಮಾತ ಫುಲ್ ಬ್ಯುಸಿ ಬೊಕ್ಕ ತನಿಷ್ನ ಸ್ಟಡಿ ಟೈಮ್ ಮಾತ ಅದು ಫೈನಲಿ ಇತ್ತೆ 9 o'clock ಆತಡು ಏನ ವನಸ್ ಮಾತ ಆಂಡಾವೆ ಯಾನು ಕೋಡೆ ತೋಜೋಡು ಕೋಡೆ ಗ್ರಾಸರಿ ಶಾಪಿಂಗ್ ಮಲ್ಪನಾಗ ಒಂಜಿ ಹೊಸಾತ್ ಒಂಜಿ ಸಾಂಬಾರ್ ಪುಡಿ ಟ್ರೈ ಮಲ್ಪುಗ ಅಂದು ಕನ್ನತ್ತೆ ಸೊ ಅವು ಪುಡಿ ಪಾಡ್ದಿನಿ ಒಂದು ಇಂಚಿನ ನೆಲ ಬಸಲೆಲ್ಲ ಬುಕ್ಕ ಪೆಲಕಾಯ್ದ ಸೀಡ್ ಉಂಡತ್ತೆ ಅವು ಪಾಡ್ದು ಒಂಜಿ ಕಜುಪು ಮಲ್ತೆ ಟ್ರೈ ಮಲ್ತೆ ಆನೆ ಇಂಚ ಉಂಡು ಅಂತ ಉಂಡಾಗ ಓಕೆ ಎಂಕಾತು ಇಷ್ಟ ಆಯ್ತು ಸೊ ಯಾನೈತೆ ಓ ಕಂಪನಿದ ಅಂತ ಪನ್ಪುಜಿದ ಆಯ್ಪಣ ಎಂಕ್ ಇಷ್ಟ ಅವನಿನ ನಿಕಲಿಗೆ ಇಷ್ಟ ಅವು ಯಾನ್ ಬೊಕ ಓ ಕಂಪನಿದ ಸಾಂಬಾರ್ ಪೌಡರ್ ಅಂತ ಪಂಡದ ಒಂಜಿ ಡಿಕ್ಲೇರೇಷನ್ ಕೊರ್ನೆ ಲೆಕ್ಕ ಹಾಕೊಂಡು ಒಂದು ಶೋಕ್ ಇಜ್ಜಿ ಅಂತ ಅಂಚಾದ್ಯ ನೋವು ಅಂತ ಪನ್ಪುಜಿ ಮೇ ಬಿ ನಿಕಲಿಗೆ ಅವು ಇಷ್ಟ ಉಪಾಯಿಗೋಸ್ಕರ ಸೊ ಎನ್ನ ಏಪಲ MTR ದಕ್ಕನ ಸ್ಪೈಸಿ ಸಾಂಬಾರ್ಲ ಟಾಟಾ ಸಂಪನ್ನ ದಕ್ಕನ ಸಾಂಬಾರ್ ಪುಡಿಲ ರಡ್ಡೆ ಎಂಕ್ ಇಷ್ಟ ಆಪುನು MTR ಮಲ್ತೊಂದಿತ್ತೀನಿ ಬಟ್ ಟಾಟಾ ಸಂಪನ್ನ ಟ್ರೈ ಮಲ್ಪುನಾಗೆ MTR ಹಿಡ್ದೆಲ್ಲ ಜಾಸ್ತಿ ಇಷ್ಟ MTR ರಡ್ಡು ಉಂಡು ಒಂಜಿ ನಾರ್ಮಲ್ ಸಾಂಬಾರ್ ಪೌಡರ್ ಒಂದು ಸ್ಪೈಸಿ ಸಾಂಬಾರ್ ಪೌಡರ್ ಯಾಂದೆತ್ತೂ ಸ್ಪೈಸಿ ಸಾಂಬಾರ್ ಪೌಡರ್ ಐಡ್ದಿಲ್ಲ ಹೆಂಗೆ ಜಾಸ್ತಿ ಇಷ್ಟ ಟಾಟಾ ಸಂಪನ್ನದಕ್ಕೆಲ್ಲ ಸಾಂಬಾರ್ ಪೌಡರ್ ಒಂದು ಇನ್ನಿತ್ತ ಹೆಂಗಂತೂ ಇಷ್ಟ ಆಯ್ತು ಶೂರ್ಲ ಇಷ್ಟ ಆಯ್ತು ಒಂದೊಂಥರ ಶೈನಿಂಗ್ ತೋಜು ಅದೇ ಓಕೆ ಒಂಚೂರು ಚಪಾತಿ ಪೂರ ಮಲ್ತೀನಿ ತಪ್ಪುಗೆ ಚಪಾತಿ ತಿಂದೆ ಚಪಾತಿಲ ಅವೇ ನೆಲ ಬಸಲೆದ ಕಜುಪುಂದ ತಿನಿ ಮಲ್ತಿದಿನ ಐಟು ತಿಂದೆ ತನಿಷ್ ಆತೆನ ಬೇಕೆದಾಲ ಇಜ್ಜ ಪಂಡೆ ತಿನ್ನಾಗ ಆಗ ಒಂಚೂರು ರುಚಿ ಆಡಾವೆ ಆಗ ಇಷ್ಟ ಆಡ್ ಕಜುಪು ಅಂಚ ಆಯೆ ಗಿಂಡಲ್ ತಿನ್ನ ಮಾತ್ರ ಕಜುಪುಲ ಪೂಜೆ ತಿಂದೆ ಅನ್ಕೇಂಡೆ ಇಷ್ಟ ಆಡನಿಕ್ ಕಜುಪು ಅಂದು ಅನ್ಪಂಡೆ ಜನ ಅಂಚ ತಿನ್ಪುಜ ಬುಡ್ಪೆ ಲಾಸ್ಟ್ ಕಜುಪು ಓರಿಂದ ಮಾತ ಗಿಂಡಲ್ ತಿನ್ನ ಮಾತ ಕಜುಪುಲ ಪ್ಲೇಟಿಗೆ ಪಾಡೋದು ಸರಿ ತಿಂಡಿ ಅಂಚ ಖುಷಿ ಆದ ಇದು ಎಂಕಲ್ಲ ಮನಸ್ಸಾಣೆ ಅನ್ ಕೈ ದಿಕ್ಕಂದು ನಿಗಡು ಪಾತಿರೋದಿಲ್ಲ ಕೇಳಿ ಏನೋ ಪ್ಲೇಟ್ ಕೈ ದಿಕ್ಕೋದೆ ಪಾತಿರೋದಿಲ್ಲ ಮಲ್ಪರೆ ಬಲ್ಲಿ ಬೇಗ ಕೈ ದಿಕ್ಕೊಡು ಗಿವ್ ಮಿ ಅ ಸೆಕೆಂಡ್ ಕೈ ದಿಕ್ಕುದಂತ ಬಾಲೆ ನಾಯಿ ನುಪ್ಪು ಬಲ ಬಾಲೆ ಅಲ್ಲಿ ಕೈ ದಿಕ್ಕದು ಖುಷಿಗೊಂದು ನುಪ್ಪು ಪಾಡ್ರೆ ನನ್ನ ಖುಷಿನ ಚಿಕನ್ ಆಡೋದು ಬೊಕ್ಕ ಒಂದು ಬೆಚ್ಚ ಮಲ್ಪರೆ ಉಂಡು ಗೊತ್ತುಂಡೆ ಬೆಚ್ಚ ಮಲ್ಪರೆ ಇದ್ದು ಫಿಶ್ ಫ್ರೈ ಮಲ್ಪರೆ ಗುಂಡಿತ್ತೆ ಮಲ್ಪುಡು ಅಪ್ಪಗೆ ನನ್ನ ಒಂದು ಕಂಡಿದೆ ಇದು ಅದು ಸರಿ ಅಪ್ಪು ಪೂರ ಪೂಪುರು ಆಂಡಲ ದಾದನ ಒಂಜಿ ತೋಜು ಮಲ್ಪ ಪುಗೆನ ದಾದನ ನಾನೇ ಕಲಪಾತ್ ಕೊಡ್ಪೆ ತನಿಷೈಕ್ ಪೂರ್ವನಸ್ ಪಾಡ್ದೆ ಖುಷಿನ ಕಟ್ಟು ಪಾಡ್ದೆ ಇತ್ತೆಡ ಪಂಡ ಬರ್ಸ ಅಪಗಪಗ ಬರೋನು ಒಂದು ಚಂಡಿ ಅಪ್ಪು ಗೋಡೆ ಫ್ರೆಶ್ ಆದ ನೀಪಾದೆ ನೀರು ಇತ್ತೆ ಬುಂಡ ಉಂಡತೆ ಇತ್ತೆ ಬರೋದು ಇಜ್ಜಿ ಬರ್ಸ ಇತ್ತೆ ಬುಟ್ಟು ಮನಸ್ ಪಾಡ್ನ ಗಾಯ್ಡ ಪಂಪೆ ಬಾಲೆ ತನಿ ಬಲ ಒಂದು ಖುಷಿ ಪಾಡು ಬಲ ಹಾಯ್ ಪನ್ನಿ ನಿನ್ನಲ್ಪ ತುಲ ದಾದನ ಗ್ಲೋಯಿ ತೋಜೋದು ಉಂಡತ ತುಲ ಈ ಕಾರ್ನರ್ ನನಗೆ ಚುಚ್ಚೊಚ್ಚಿ ಬೇನ ಖುಷಿನ ಬುಡ್ಲೆ ಮ್ಯಾಟ್ ಉಂಡ ಬುಡ್ತುಜಿ ಡ್ಯಾಡ ಕಟ್ಟು ಪಾಡ್ದೆ ಚಂದ ಬುಡ್ದು ಆಮ್ ಪಾಡ್ದು ಕನ್ನಡ ಬುಡು ಓಕೆ ಬುಡು
ಇನ್ನೊಂದು ನೀಟಾಗಿ ಪೂಜೆಗೆ ಪಾಡಾಯಿತು ನುಪ್ಪೋರಿಯರೇ ಬಲ್ಲ ಬೇರೆ ಹ್ಯಾಂಡ್ ವಾಶ್ ಮಾಡ್ತಿರ್ಬೇಕು ನೋಟ್ಸ್ಲ ಬರೆಯೋದಿಲ್ಲ ನೋಟ್ಸ್ ಕಂಪ್ಲೀಟ್ ಆತುಜಿ ನಾನು ಒಂದು ಸಬ್ಜೆಕ್ಟ್ ಉಂಡಿತ್ತೆ ಕೊರೋಡ್ ಮೊಬೈಲ್ಗೆ ವೆಯ್ಟ್ ಮಂತಂದುಲ್ಲೆ ಒಂದು ಇವಾಗ ಸಾಯಂಕಾಲ ಒಂದು ಜಲ್ಯ ಬ್ರೇಕ್ ದಿತ್ತೋನು ಅಂತ ಪಂಡೆಕ್ಕೇನೊಂದುಲ್ಲ ಅಮ್ಮ ಮೊಬೈಲ್ ಅಂದು ಅಂಚ ಏನಿತ್ತು ವ್ಲಾಗ್ ಕಾಣೆ ಮಾತ್ರ ಚೂರು ಪಾತಿರ್ದು ಕೊಂಚ ಎಂಡಿಂಗ್ ಅಂದೇ ಕೊಡ್ತುಜಿ ಎಂಗ್ ಮಲ್ತಿ ಜೊತೆ ಪಿರ ನಾನು ಎಲ್ಲೇ ಕಂಟಿನ್ಯೂ ಅಂಡ ಎಲ್ಲೇ ಪಿರ ಕಾಣೆ ಒಂಚೂರು ಪಾತಿರ್ದು ಕಾಣೆಗೆ ಬಿಡ್ದು ಬಿಡ್ತಾರೆ ಸೊ ಅದಕ್ಕೋಸ್ಕರ ಇತ್ತನೇ ಪಾತಿರ್ನಿ ಅದು ಇನ್ನಿತ್ತ ದಿನ ಕಾಂಡೇಡ್ ದಿನಶೀಲಕ್ಕದು ಒಂದು ಜಾತು ಬೇಲೆ ಇಲ್ಲದ ನಾರ್ಮಲ್ ಆಯ್ನ ಬೇಡ ವಾಯ್ಬು ಕೊಂಚೂರು ಪಿದಾಯಿ ಪೋಯೆ ಇಲ್ಲಡು ಒಂದೇ ಜನ ಗೆಸ್ಟ್ ಹಾಕೊಂಡು ಬರ್ತಾರೆ ಸೊ ಇಂಚ ಇತ್ತು ಎಲ್ಲ ದಿನ ದಟ್ಸ್ ಆಲ್ ಇನ್ನಿತ್ತು ವೀಡಿಯೋ ಅವೇ ಒಂಚು ಫ್ರೆಶ್ ಬ್ಲಾಗ್ ಯಾನಿಕಲೆ ತಿಕ್ಕು ಆಯ್ನ ಅದು ಬೇಗ ಈ ವಿಡಿಯೋ ಇಷ್ಟ ಆಗಿತ್ತು ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಿರ ತಿಕ್ಕು ಆಯ್ನ ಅದು ಬೇಗ ಒಕ್ಕೊಂಚು ಕುಸತಾಯ್ನ ವಿಡಿಯೋ ದಟ್ಸ್ ಆಫ್ ಲವ್ ಬಾಯ್